ಕಡೆತ್ತೆ ಫೋರ್ಸ್ ಕೊರ್ಪಿ ಇತ್ತೆ ಬರ್ತಿನಾರು ಒಂಜರ ಗಂಟೆ ಕುಲೊಂದು ಲೂಡ ಗೊಬ್ಬಿಯೆ ಕಾಂಡಲ ಹಾಕದ ಒಂಜಿ ಗಂಟೆ ಕಾಪಿ ಜನ ಈ ಚಾಪ ಅರ್ಧ ಹಾಕು ನಿಂಗೆ ವಿಡಿಯೋ ಮಲ್ಪೇರ್ನ ಟಿಕ್ಕದ ಕರೆಂಟ್ ಇಜ್ಜ. ಅಂಚೆ ಲಕ್ಕುಡೆ ನೇ ಬಾಜನ ದೀತೀನಿ ನೆಕ್ಕು ಬಾಡ್ಲೆ ಈವೆಂಟ್ ಸ್ವಲ್ಪ ಮುಂದೆ ಮಲ್ಕೊಡ್ಚ ಸಾಂಬಾರ್ ಹಾಕು, ಚಟ್ನಿ ಹಾಕು. ಚಟ್ನಿ ಆಂಡ್ ಸಾಂಬಾರ್, ಮೂರು ಸಾಂಬಾರ್ ತೂಲೆ. ಒಯ್ತ ಸಾಂಬಾರ್ ಪನ್ಲೆ. ಬೇಲೆ ಸಾರು. ಐಕ್ ಒಂಜಿ ಚೂರ್ಣಾಳೆ ಯಾನ್ ಬೇಲೆ ಬೆಚ್ಚ ಇಂದು ಆತ್ಮ ಸಿಕ್ಕೆ ಬರ್ಪುಂಡು ಐಕ್ ಬೆಚ್ಚ ಒಂಜಿ ಚೂರ್ಣಾಳೆ ಬೇಳೆ ಪಾಡ್ದನ ತಯಾರು ಚುನು. ನಾರಾಯಣ ನಾರಾಯಣ ಜಯ ಜಯ ನಾರಾಯಣ ನಾರಾಯಣ. ಇಡ್ಲಿ ಹಾಕೋರು ತೋಜ್ಜ. ಚಟ್ನಿ ಒಂದು ಒಗ್ಗರಣೆ ಮಾಡಿ. ಈ ಬೊಕ ಲೆಕ್ಕಡ್ ಬೈದು ಕೋಡೆ ಬನ್ಸು ಮಲ್ತಾತ ಅವು ಎಣ್ಣೆ ಒಂಚೂರು ಉಂದಾದಿತ್ತು, ಎಣ್ಣೆ ಫ್ರೈ ಆಗಿತ್ತು ಆಯ್ತು. ಎಣ್ಣೆದು ಗುಡುಗುರ ಬೆತ್ತಿನ ಅವು ಎಕಡ್ ಬೈದೊಡಿ, ಅವು ಎಕಡ್ ಬೈದೊಡಿ ಇಂದ ಎಣ್ಣೆದು ಪೂರ ಬೆತ್ತಿನ ಎಂಕ್ ಗೊತ್ತಾಗ. ಚಾ ದೀವೊಡೆ ಇತ್ತ ಆಯ್ ಬೊಕ ದೀವೊಡೆ. ಛೆ, ಅಕ್ಕನ ಕೂಡ್ಲೆ. ಇಡ್ಲಿ ಅಂದ್ರೆ ಇಡ್ಲಿಲ್ಲ, ಸಾಂಬಾರ್. ಅತ್ಯ ಮೈ ಕೊಡಬೇರೆ ಇಡ್ಲಿ. ಎಣ್ಣೆ ಕಾಯ್ದು ತೂಲೆ. ಅತ್ತೆ ಮೈ ಕಾಯ್ದು ಕಾಯ್ದು. ಒಳ್ಳೆ ಎಲ್ಲಿ ಅವಳ ಬಂದಿತ್ತು? ಹಾ, ಮಲ್ಲಾಂಡು ಮಲ್ಲಾಂಡು ಈ ಎಂಚಿನ ಕಜಾವು ದೆತ್ತಿ ನಾನು ಪಂಡೆ. ಆ ನನಗೆ ಮಂಡೆ ಇರ್ನ ಪಂಡೆ ಯಾರು ಇರನ್ ನಂಬುದು ಯಾನ್ ಪೋಪ ಯಾನೆ ಮಲ್ತುವೆ. ಅಂದ್ ಇಜ್ಜಪ್ಪ ಇಜ್ಜಪ್ಪ ಅತ್ ಕುಜ್ಜಪ್ಪ. ನಾನು ಐಕ್ಕೆ ಎನ್ನ ಅಟ್ಟಿಂದೊನೆ ನಾನು ಏನ ನಂಬುದು ಬೇಲೆ ಮಲ್ಪು ಚೆನ್ನನೇ ತಟ್ಟೆ ತಟ್ಟೆ ಒಕ್ಕಡೆ ಲಗ್ಗಡಿ ಅಂದು ಚಿನ್ನ ಇಜ್ಜಿ. ಅವು ಕೂಡ ಮನ್ಸುದ ಮೇಲೆ ಹೋಟೆಲ್ ತಿಂದಿಲ್ಲ ಪೂರ ಎಂಕಿತ ಆರ್ಡರ್ ಕೊಡ್ತೀನಿ. ಕ್ರಿಸ್ಮಸ್ ರಜೆ, ಕ್ರಿಸ್ಮಸ್ ರಜೆ ನಮ್ದೇ ಮತ್ತೆ ರಾಟಿಲ್ಲ. ಲೀಸ್ಟ್ ಏನ ಕೋಡೆ ಬನ್ಸ ಅಂಡೆ. ಇನಿ ಎಲ್ಲ? ಇನಿ ಇಡ್ಲಿ ವಡೆ. ಎಲ್ಲ. ಎಲ್ಲ ತುಪ್ಪ ದೋಸೆಗೆ ಕುಡ ಪಂಪೆ ಅಂದ್ರೆ ರಜೆ ತಿಕ್ಕು ನಾನು ಲಿಸ್ಟ್ ಮಲ್ದೋಡಿಗೆ ಮಧ್ಯಾಹ್ನದ ಕಾಂಡೆಗೆ ದಾದ ಪಂಪೆ ಸೋಪು. ರೆಡಿ ಮಾಡ್ಕೊಂಡು ಅವೇ. ಎಲ್ಲ ಎಲ್ಲ. ಎದಕ್ಕೂ ದಾದ ಕಣ್ಣಿಜ್ಜಿ ನಮ್ದೆ ಮಧ್ಯಾಹ್ನ ಮಂದೆ. ಇಜ್ಜಿ ಬೊಕ್ಕ ಈರ್ ಲಗಡಿ ಮಾಡ್ತಾರ ವಡೆ. ಇಜ್ಜಿಯಾ? ಇರ್ನ ಧೈರ್ಯ ಯಾನ್ ವಿಡಿಯೋ ಮಲ್ದು ಬೇಡ ಗತಿಯೇ ಇರು ನಂಬುದು. ಅಲ್ಲೇ ವೈದ್ಯ ಕಾಜ ದೂರ. ಎಣ್ಣೆ ಬೈ ಜವು ಈ ಚೌಲಿಗೆ ಪಾರ್ದು ರೆಡಿ ಟೂಮ್ಸ್ ತೋಡು. ಬೆಚ್ಚಾಗಿ ಈ ಎರಡನ್ನು ಮಾಡುವ. ಈರು ಹೋಟೆಲ್ದಾರ ಆದಿಪ್ಪು ಈ ರೈಡೆ ಕೊರುವ. ಈ ಕಲ್ತದೆ. ಅಲ್ಲ, ಯಾಲ್ಲ ತನ ಕಮ್ಮಿ ಜನ ಮಾಸ್ಟರ್ ಚೆಫ್. ನಿಕ್ ಕಲ್ಪ ಇದೆ. ಕಲ್ಪನೇಕ ಈರೆನ್ನ ಇನ್ಸ್ಟಾಗ್ರಾಮ್ ಅಲ್ಲಿ ಕೋಡೆ ಕೋಡೆ ಒತ್ತಿ ಮಾಮಿದ ಮಾಮಿ ಮಾಮನ ಆನಿವರ್ಸರಿಗೆ ಕ್ಯಾಟರ್ ಸ್ಟೈಲ್ ಮಟನ್ ಸಾರು ಮಲ್ಲ ಹೇಳ್ಕೊಂಡೆ ಪಾಕ ಕಿಸ್ ಕೊಡ್ತಾರೆ ಇನ್ಸ್ಟಾಗ್ರಾಮ್ ತುಲೆ. ಎನ್ನ ಎನ್ನ ಮಾಮು ಮಾಮಿನ ಆನಿವರ್ಸರಿ ಕ್ಯಾಟರಿಂಗ್ ಸ್ಟೈಲ್ ಮಟನ್ ಸಾರು ಮಲ್ತೆ ಅಕ್ಕ, ಸೂಪರ್ ಆಗ್ತದೆ ಕಣೆ ಮಾತೆ ಅನ್ಸುತ್ತಾರೆ. ಏನ್ ಚವಂತಿಲ್ಲ. ಏನ್ ಏನ್ ಕಿಸ್ ಕೊಡ್ತಾಳೆ, ಲವ್ you ಪನ. ಏನ್ ಈ ಕಲ್ಪನೆ ಇದು ನಾಚಿಕೆ ಆಗುತ್ತಾ? ಎಲ್ಲ ಎಕ್ಸ್ಪೀರಿಯನ್ಸ್ ಡೇ ನಾನು ಕಲ್ತಿದ್ದೀನಿ. ಅಡಿಗೆ ಒಂಜಿ ಕಲೆ, ಆ ಒಂಜಿ ಫ್ಯಾಷನ್. ಅವು ಪೂರ ಈಗ ಅಡಿಗೆ ಲೆಕ್ಕ. ಸುರುಟಂಗೆ ಸುರುಟೆಗೆ ಆಮ್ಲೆಟ್ ಇರುವ 22 ಆಂಡತ ಅದಕ್ಕೆ ಇರುವ ಇದೇ ಕಾಯಿವೆ. ಕಾಯಿನ ತೂಲ ಅರೆ ಒಂಜಿ ವೆಜ್ಜಿ ಕಟ್ಟುನ. ಸ್ಟೈಲ್ ಕೊಡ್ತಾನಮ್ಮ. ಇದು ಒಡೆಲ ಗೊಚ್ಚಿತ್ತು ನಿಕ್ಲೆ ಗುಂಡು ಬೇಲೆ. ಇನಿ ಸಂಡೆ ಆತ ಇತ್ತೆ ನಿಮ್ ಪುನ ಜಪ್ಪುಡ ಇನ್ನು. ರಜೆ ಕೊಟ್ಟಿನ ಜಂಪೆ ರಕ್ತವು ರಜೆ ಹಿಡಿದು ಫೋನ್ ಆಗನೆ ರೆಡಿ ಉಂಟು ಎಕ್ಸಾಮ್. ಇದಕ್ಕೆ ಎಲ್ಲಿ ಒಡೆ ಆಗ್ತವೆ? ನಾಲ್ ಒಡೆ ಆಗ್ತದೆ ಯಾರು? ಬೈದರು ಬೈದರು. ಇಂಚಿನ ಸರಿ ಬಂದೆ. ಎಡ್ಡೆ ಬೈದಿಯಾ? ನಾಲ್ ಒಡೆ ಆಗ್ತಲ್ಲ ಯಾವ. ಉಂಟುಲೆ ಚಟ್ನಿ ಅವರು ಚಟ್ನಿ. ಇವ್ರು ಕೂಡ ಚಟ್ನಿ ಮುಖ ಅಲ್ಲೇ ಸ್ಪೂನ್ ಉಡ್ದು ಹೆಚ್ಚುಲೆ. ಹ್ಮ್. ಐಕ್ ಒಗ್ಗರಣೆ ಕೊಟ್ಟು ಚಾಕು ಒಂಜಿ ರೆಡಿ ಮಲ್ತು ಕೊರ್ಲೆ ಇಟ್ಲೆ ನಾನೇ ವಡೆ ಮಲ್ದೋಡು ಸರಿ ಆತು ನೀ ಸರಿ ಪನ್ಲೆ ಬೈದಿಲ್ಲ. ಕಾಯ್ದಿಲ್ಲತ ಚಟ್ನಿ ಅರಿಂದ ಒಂಚೂರು ಸಾಂಬಾರ್ಲ ಪಾಡೊಂದು ಇಂದ. ಚೂರು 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 ತೂಲು, ತೂಲು. ಸೂಪರ್. ಎಂಚ ಉಂಡು? ಹೌದು, ಕಾಕ ಪೂರ ಏರ್ನ. ಒಂದೊಂದು ಏಕ ಅಂಚೆನೆ ನೋಡು ನಾನು ಸಾಲಿಯನ್ನ ಸಜೆಷನ್ ಇಜ್ಜಂದೆ ಅರ್ನ ಹೆಲ್ಪ್ ಇಜ್ಜಂದೆ ಓಡ ಫಸ್ಟ್ ಟೈಮ್ ಬನ್ಸ್ ಬಂದಿದೆ ಏಕ್ ಸೋಕಾತ ಮಾಡ ದಕ್ಷರದಲ್ಲ ಸೂಪರ್ ಆಗ್ತದೆ ಬನ್ಸ್. ಅತ್ತು, ರಾತ್ರೆ ಮಲ್ತಿಲ್ಲ ಅಂತೆ. ಹನ್ನೊಂದು ಈ ವಿಡಿಯೋ ಮಲ್ದೊಡಪ್ಪ ಗೊತ್ತಾಗ್ತದೆ ಏರ್ ಮಲ್ತೀನಿ. ಆಯ್ಕೆ ಹೋಗ್ತಾರೆ. ತೀರ್ದಾಯ ಮಕ್ಕಳು ಸುಳ್ಳು ಅನ್ಕೊಂಡು ಹ್ಮ್. ಅಣ್ಣ ಬನ್ಸದ ಎಣ್ಣೆ ಅಲ್ಲ ಓ ಎಣ್ಣೆ ಎಂದ ಅಣ್ಣ ಅಂತಾರೆ ಕಲ್ಲರ್ ಬರ್ತದೆ ವಡೆ ಅವು ಬನ್ಸದಂತ ಆಗ್ತದೆ ಅಂತ ಚೂಲೆಗೆ. ಹ್ಮ್. ಎಂಜಿನ ಹಾಲು ಬಡಿತಾರೆ? ಚಾಕು ರೆಡಿ ಮಾಡ್ತು ಬರಲ್ಲ. ಅದು ಬಿಸಿ. ಚಟ್ನಿಗೆ ಒಂದು ಒಗ್ಗರಣೆ ಆಡೋದು ಸಾಂಬಾರು ತೆಗೆಬಾರ್ದು ಟೇಬಲ್. ಸಾಂಬಾರ್ ಎಂತ? ಚೂರ ಬೇಳೆ ಪಾಡಂದಿನ ಸಾಂಬಾರು. ಅವು ಬೇಳೆ ಮಾಡ್ದಿ, ಅವೆಲ್ಲ ಸ್ಟೈಲ್ ಮಾಡ್ತಾರೆ ಅಲ್ಲ. నేను రిమెంబర్ టేస్ట్ ಚಾ, ಚಾ, ಹಾ? ಚಾ. ತೂಚಿ ಬಿದ್ದ ಬಕೆಟ್ ಕನಲೆ. ಮೂರು ಚಾ. ಅಲೇ ಮೂಲೆ ಲೋಟೆಡ್ ಅಳತೆ ಮಲ್ತುದೀಲೆ ಅದೇ ಹೊಟ್ಟೆ ಜೀವೆಯುವ ಬೆಂಕು ಜೊತೆ. ಹತ್ತು. ಇಜ್ಜ ವರ್ಣ ಧೈರ್ಯಡು ಯಾನ್ ಇದನ್ನ ಎಣ್ಣೆ ಅರ್ತು ಎಣ್ಣೆ ಫುಲ್ ದೆತ್ತದು ಕುಡೋರ ಆದಾನಲೆ ಪಾಡ್ದಲ್ಲ ಸರಿಯಾ ಯಾರ ಐಕೆ ಕೋಡೆ ಕಬಾಬು ಕೂಡ ಮಲ್ತಿಜಿ ನಿಕುಲ್ ನಿಕುಲ್ ಪನ್ನೆ ಕಬಾಬು ಕೂಡ ಮಲ್ತಿಜ ಐಕೆ. ಹ? ಎಣ್ಣೆ ವಡೆಕು ಬೋಡು. ಏರ್ನ? ಕಬಾಬ್ ಮಲ್ತ್ರ ವಡೆ ಕಾಲ್ಪೆರ ಆತಿಜ. ಮಾಡ? ಹ್ಮ್. ಬೈನ? ಕೋಲೆ ಕೋಲೆ ಕೋಲೆ. ಹಾ. ಪಾಡ್ದಿದ್ದೀನದ ಚಟ್ನಿ ಮಿಕ್ಸ್ ಮಲ್ತಿಜ ಒಗ್ಗರಣೆ ಚಟ್ನಿ ಗಟ್ಟಿ ಆಗ್ತದೆ ಅದ. ಮಾಡ್ತಿ. They ಚಾ ಚೌಲಿ ಹಾಕ್ಲೋರ ಬಲ್ಲೆ ನಿಕ್ಕುಲು ಆಯ್ಜ ಸ್ಲೋದಿದ್ದು ಪಟ್ಟಂಬಲ್ಲೆ ಕಂಡ್ಯಾನು. ಇಪ್ಪತ್ತು ತಾವ್ಲೆ ಅವ್ರೆ. ನಾನು ಚಾ ಚೌಲಿ ಐಕ್ ಬೊಬ್ಬೆ. ಹೌದಾ? ಯಾವ ಕುಳ್ಳು? ಎತ್ತರತ? ಹಾ. ಎತ್ತರ. ಬಲೆ ನಮ್ಮ ಇತ್ತಾರದ ಇಡ್ಲಿ ವಡೆ ಸಾಂಬಾರ್ ಚಟ್ನಿ ಬಲೆ ನಿಖಿಲ ಬಲೆ ಎಂಕುಲ್ಲ ಕುಲ್ಲುಗ ಹಾ ಉಲ್ಲೆ ಉಲ್ಲೆ. ಚಟ್ನಿ ಕಮ್ಮಿ ಹಾಕುನ. ಚಟ್ನಿ ಕಮ್ಮಿ ಬಲೆ ಕಾಡೆ ಐವತ್ತು. ಅತ್ತೆ ಯಾನ್ ಸಾಂಬಾರ್ ಉಂಡಲ್ಲ ಒಂತೆ ಮಾಡ್ತೀನಿ ಚಟ್ನಿ ಜಾಸ್ತಿ ಏರೆ ಚಟ್ನಿ ಜಾಸ್ತಿ ಎಂಕ್ ಚಟ್ನಿ ಬೋಡೆ ಇಕ್ಲೆ ಸಾಂಬಾರ್ ಜಾಸ್ತಿ ಚಟ್ನಿಯಾ ಅವು ಉಪ್ಪಡು ಸಾಂಬಾರ್ ಟೇಸ್ಟ್ ಮಾಡ್ತು ಈ ರುಂದುವೆ ಸಾಂಬಾರ್ ನನ್ನ ಮಲ್ಪರ ನೋಡು ಹ ಎಂತ ಅಂತ ಇಂಚಾಲು ಹೊಸತ್ ಹೊಸತ್ ಅನ್ವೇಷಣೆ ಹೊಸತ್ ಅನ್ವೇಷಣೆ ಬೇಳೆ ಬಾರ್ದುಜಿ ತರಕಾರಿ ಇಜ್ಜಿ ಹ ಎಂಚಾತದೆ ಸತ್ಯ ಚಲೋ ತಿನ್ನು ಟೇಸ್ಟ್ ಅನ್ಬೇಡ ಸಾಂಬಾರ್ದು ಟೇಸ್ಟ್ ಬಾ. ಬಾರಿ ಸೋಕಾರ. ಸತ್ಯ ಶ್ಯೆ, ಎಲ್ಲ ಹೊಸತ್ ಅನ್ವೇಷಣೆ. ಇಡ್ಲಿಗೆ ಸೂಪರ್ ಆಗ್ಬೋದು. ಹ ಕಂಡ್ರಲ್ಲಿ ಕಡೆ ತಿರುಪ್ ಮಾಡ್ತಾನ. ತೆಲುಪು ಉಪ್ಪು ಪಾಡ್ಲಂಚ ಯಾನು ಪುಳಿ ಬಾರ್ದು ಜೈಕು ಬಲಮೆ ಪುಳಿಲ ಬಾರ್ದುಜಿ ಉಪ್ಪು ಜಾಸ್ತಿ ಆಗ್ತದೆ ಸರ್ ಐತಾಳ್ದಾನೆ ಕಾಂಡೆ ಐತಾಳ್ದಾನೆ ಕಾಂಡೆ ದಾಬ ಸ್ಪೆಷಲ್ ತಿಂಡಿ ಮಲ್ಪುನ ಮಲ್ಲ ಐತಕ್ಕ ಮೂಲ ಆಪುನ ಬಾಜನದ ರಾಸಿ ಫುಲ್ ಉಂಡು ಒಂಜಿ ಸಿಂಕ್ ಅವೇ ಒಂಜಿ ಖಾಲಿ ಭಜನೆ ಮರಕ್ಕೆ ತಿಂತುಂಡ ದಾಲೆಚ್ಚು ರಡ್ಡು ಲೋಟೆಲ್ಲ ರಡ್ಡು ಪ್ಲೇಟ್ ಮಾತ್ರ ಉಂಡೆ ಇತ್ತು. ನನ್ನ ಕೂಡ ಹಾ ಕೋಳಿ ಗಟ್ಟಿ ಅಂಡ ಅಂತ. ದೆಕ್ಕದಾಯಿನೆ ಕೂಡ ಮಧ್ಯಾಹ್ನ ರೆಡಿ ಒಂಜಿ ಗಂಟೆ ಟೈಮ್ ವೇಸ್ಟ್ ಆಂಡ್ ಕಾಂಡೆ ನೆಟ್ ಮಲ್ಲ ಪೀಸ್ ಅಡಿಟುಂಡೆ ದೊರ್ತದು ಕೂಡ ಒಟ್ಟಿಗೆ ಉಂಡ ಹೌದಾ ಬೇತೆ ಬೇತೆ ಪಾಡದೋಡು ದಾದನ. ಒರಿ ಬಿರಿಯಾನಿ ನನ್ಪಿನಿ ಒರಿ ಟಿಕ್ಕ ಅಂತ ಪನ್ಪುನು ದಾದ ಅಂದ ಆತುಜಿ ಫೈನಲೈಸ್. ಇರಾಗ ಅಂಚಲ್ ಇಡ್ಲಿ ವರನ್ ಕಡಪ್ ಕರಪೊಡೇ ಬಂದಿತ್ತು. ನಾನು ಏತ್ಲ ಬೇಲೆ ಕೊರ್ಪೆ ಬಲೆ ಮಿಷನ್ಗೆ ಪಾಡು ಗಿರೆ ಕೊರ್ಪೆ. ಹಾ, ಕೈಟ್ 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 ಅರ್ದಲೆ ಕರ ಉಂಟು. ಯಾ ಕೋಡೆ ಅಯ್ಯ ಅರ್ದಿಲ್ಲ ಇಜ್ಜಿ. ನನ್ನ ಕಾಂಡ ಎಂತು ಲಕ್ಕು ಆಯ್ತ ಬೇಗ ಅಂದು ಎಂಚ ಕೊರಡ ಸರ್ಪುಡು ಅರ್ದಿ ಓಡ ಅತ್ ಯಾವ ಅವು ಬುಡ್ಲೆ ಇರೊಂಜಿ 15 20 ವರ್ಷೋಡಿ ಏತ್ ಅರ್ಧದಾರ ಪನ್ಲೆ ಇರು ಕುಂಟು. ಯಾನು ಇರು ವರ್ಷ ಎತ್ತ ಅರ್ಧದೆ. ಕುಂಟು. ಬೊಕ ಸೆ ಎಂದೆ ಸತ್ಯನ್ ತರೆ ಮೋನೆ ತುದು ಪನ್ಲೆ. ಇರು ವರ್ಷ ಸುಮಾರು ಎನ್ನ ಎನ್ನ ಸುಮಾರು ಕಲ್ಲಡ ಅರ್ಧದೆ ಯಾನು. ಅಂದ್ ಎನ್ನ ತರೆ ಇಟ್ಟು ಮುಟ್ಟು ಪನ್ಲೆ. ಕಲ್ಲಡ ಅರ್ಧದೆ ಯಾನು. ತುಕಾನ್ ಮೊಬೈಲ್ ತಿರ್ಗಾವ ಎನ್ನ ತರೆ ಮುಟ್ಟುದು. ಇರು ವರ್ಷ ಸುಮಾರು ಕಲ್ಲದ ಕೈ ಪತ್ತುಂತುಲ್ಲಗೆ ಕಲ್ವೆ. ಸುಮಾರು ಕಲ್ಲದ ಅರ್ಧದೆ. ಎಂಚಿನೆ ಕುಂಟೆ ಅರ್ಧದ. ಅಂದು ಕುಂಟೆ ಅರ್ಧದೆ ಯಾನು. ಬೊಕ ಕುಂಟೆ ಅರ್ಧದೆ ಬೊಕ ಆಪುಂಡು. ಕುಂಟ ಅರ್ಧದಾರು ಇಲ್ಲದ ಎನ್ನ ಆಯುಷುನ. ಇರು ವರ್ಷ ಮತ್ತೆ ವಾಸೆ. ಇರ್ನೇ ಓಡ್ಸೋಡ ಆಹಾ ಯಾನ್ ಈ ರನ್ನಿಂಗ್ ಇರು ಓಡ್ಸೋಡು ಬನ್ನಿ. ಎಂಕ್ ಗೊತ್ತಿಜ್ಜಿ. ಇರು ಇರು ಓಡ್ಸೋಡು ಮಲ್ದು ನಲ್ಲ ಬೊಡ್ಚಿವಂತಾರೆ ಯಾನ್ ಬನ್ನಾಗ ಯಾನ್ ಜೋತುಲ ಪೂರಾ ಪಜ್ಜಿ ತಾರೆ ಹೋಯ್ತು ಬಾರ್ದು. 100 ರೂಪಾಯಿ ಆಡು. ನುತ್ತೈ ಒಂದು ಇಂಚಿನ ಪಜ್ಜಿ ಏರ್ಲ ದೆಪ್ಪೇರ ಆತು ಬೇಗ. ಬೊಕ ಇಂಚಿನ ಬೊಕಲ್ಲ ಸೌಂಡ್ ಕೂಡ ಚೇಂಜ್ ಆತು ಜೈತ. ಸೌಂಡ್ ಚೇಂಜ್ ಆತಿಯ. ಹತ್ತು ಬೊಕ. ಬಂಗ ಹತ್ತಿರ. ಯಾನ್ ಬಂದಾಲ್ಪಿರ್ನ ಏಪಲ ಅವೇ ಪುರಾಣ ಒಕ್ಕಡೆ ಇರೋದು ಬಂಗ ಮತ್ತು ಗುಂಡಿ ತೋಡ ಇಲಕ ಪೂರ ಪಜ್ಜಿ ಅಂಜೋ ತೂಲಗೆ ಒಂಜಿ ಕೈಲಿ ಕರದ ನುಂಗುದಿನ ದೈಗುಂಡ ಯಾದು ಇಡೀ ಊರುಂಡು ಅಂದು ನುಂಗುದು ನೀರ ಮಂಡೆ ನುಂಗುದಿನಿ. ಓ. ದೊಡ್ಡ ದಾರ ಹಂಚಿ ಬೂರು ದೆಪ್ಪುನಾಗ. ಹಾ. ಬಡಾಲ್ಡೆ ಹೋಗಿ. ವಾ ಜೋಕುಲು ಕೊರ್ನಿ ಅವಿರ್ ದಪ್ಪುನ ಬುಡ್ದಿನಿ ಈ ಪಜ್ಜಿ ರಟ್ಟುಂಡ. ನುಂಗುಡ. ಪಜ್ಜಿ ರಟ್ಟುಂಡ. ಪಜ್ಜ. ಅಂಡ ಅವನು ನುಂಗುದು ಜೈತೆ. ನುಂಗುದು ಜಡಿ ರಾಜಿದ ನಿಕ್ಕೆ. ಇಂಚಿನ ನೀರಾಜಿ. ಅವು ಮಾತ್ರ. ಪಚ್ಚೆ ಇಂಚಿನ ಅವು ಬೊಕ. ಪಾರಾಯಿ. ಹಾ ತಾರಾಯಿನ ಗೊತ್ತುಂಡು ಎಂಕೊಂಜಿ ನಾಲ್ ತಾರಾಯಿ ಕಲಿದಿಲ್ಲ ಯಾವ ಬಾಕಿದ ಕಲೆಗ್ ನೋಡ್ಚಿ. ಬೊರ್ಚಿ ಬೋಡಲ ಕಡೆ ಕಾಜಿ ಪೂಯಿ ಕಲೆಯು. ಎಂಕ ಆಪುಜಿ ಕಲೆ. ಆಪುಜಿ ಐತೆ ಎಂಕ ಅಂಬಕ ಲಾಸ್ಟ್ ಕತ್ತಿಡೆ ಕಲೆಪುನು. ಇಂದು ಕಲೆ ದೇನುಂಡತ ಪೂರ ಪುಡ ಉಂಡು ಮುರಾಣಿ ರಡ್ಡು ಕಲೆ ದೇನನೆ ಪುಡದ ಆತನ ಆತ ಪಕ್ಕ ಅವು ಬಜಿ ಪಜ್ಜಿ ಎಂಚಿನ ಆಡವನು ಪೊಕ್ಕಡೆ. ಅತ್ ಅಜ್ಜಾನ ಹಾಡುಡ ನಿಕ್. ಹಾ? ಬೊಂಡ ಹಾಡುಡ ಈ ಒಂಜಿ ಎಂಚಿನ. ಅಂದ್ ಸರಿ ಇರೆಗ್ ಈ ಇತ್ತರ ಆರೈ ರೇಟ್ ಅನ್ನತುಲ ಪಜ್ಜಿ ತಾರಾಯಿ ಪುರ ಮಾರುವೆರ್ ಅಂಚೆನೆ ಉಪ್ಪು ನಮ್ಮ ಇಲ್ಲದ ದಾಯಿಗ ಆತು ಪಜ್ಜಿ ದೆಪ್ಪುನು ನುಂಗೆ ಲೆಡ್ಡ ಟೇಸ್ಟ್ ನುಂಗೆ ಲೆಡ್ಡ ಟೇಸ್ಟಿ ಆತಂದ ತಾರಾಯಿ ನುಂಗಿನಾತ್ ಆ ಪಜ್ಜಿ ಪಜ್ಜಿ ತಾರಾಯಿಡು ಪೇರೆ ಬರ್ಪುನ ಅತ್ತಂದ ಎಣ್ಣೆ ಬರ್ಪುಜಿ. ಕೊರ್ತಾ ಆಪುಂಡು ಒಂಚೂರು ಬರ್ಪುಂಡು. ಪೊಕ್ಕಡೆ ಇಲ್ಲ ಸೋಕು ಮಾಲ್ ದೆಪ್ಪಲೆ ಪೂರ ಕಜಾವ್ ಯಾನ್ ಕೋಡೆ ಅಡಿತಿದ್ದೀನಿ ಪೂರ ತಾರಾಯ್ದ ಪೂ ಪೂರ ಅವಕ್ಕೆ ಎನ್ನ ಚಪ್ಪಲ್ ಕಟ್ಟಿಯಾರ ಅಂಚ ಅದು ಬೊಕಲ. ದುಂಬುಂಡತ ಈ ವಿಟಮಿನ್ ಸೊಪ್ಪು ಯಾನ್ ಒಲ್ತು ಒಲ್ತು ಕನ ಒಂದು ಇತ್ತೆ ಇತ್ತೆ ಉಂಡತ ನಮ್ಮೆಲ್ಲ ರಾಶಿ ಆಪುಂಡು ಆಂಡ ಕೊಯ್ಯರೆ ಕ್ಲೀನ್ ಮಲ್ಪರೆ ಪುರ್ಸೊತ್ತಿಜ್ಜನ ಕರ್ತುದು ತಾರದ ಮುದೆಲು. ಓ ಈರ್ ಕೊರ್ನದ ಅಯ್ಯ ದಾಸವಾಳದ ನರ್ತೆ ದಾ ತೆಗುಲ್ದು ಜಿಂದೆ ನೀರು ಪಾಡೊಂದೆ ಉಲ್ಲೆ ಆ ಮಡಲ್ ಕೊನೆಯಾರ ಪಾಡಿಯರ ಕೊದುಂಬು ಪುರ ಆಮೇಕ್ ಸುಮಾರು ಕೊದುಂಬು ಪುರ ಇತ್ತುಂಡು ಆ ಅಂಚ ಇತ್ತೆ ಉಂಡತ ತಾರದ ಮುದೆಲು ಪಾಡೊಂದುಂಡು ವಿಟಮಿನ್ ಸೊಪ್ಪು ದೆತ್ತದು ಓರೋರ ವಿಟಮಿನ್ ಸೊಪ್ಪುದ ಕರ್ತುದು ಓರೋರ ದೆಪ್ಪುವೆ ಇಂಚ ಕಾಯಿ ಆದ್ ಪೂ ಆಂಡುಂಡತ ಅವೇನು ಅವಿನ್ ದೆಪ್ಪೇರ್ನೆ ಕೊಯ್ಯೇರ್ನೆ ಉದಾಸೀನ ಆಪುಂಡು ಸೊಪ್ಪು ಬೊಡ್ಚಿನ್ ಅವಿನ್ ನೀರು ಇಡೀ ನಮ್ಮ ದೆಕ್ಕನಾಗ ಇಡೀ ನೀರು ಪಾಡ್ನಾಗ ಇಡೀ ಐತ ಪೂ ನೀಂದೊಂದು ಇಪ್ಪುಂಡು ಇಂಚ ಲತ್ತು ಲತ್ತಾನ ಸೋಕ ಮೇರಡು ಉಂಡತೆ ಆನ ಐಕ್ಕೆ ಮೇರಡ ಕಡ್ಪೆರ ಅನ್ಪುಜಿ ಮೆರಡ ಕಡ್ಪೆರಂಡ ಇಂಚೆನಿಲ್ಲ ಲತ್ತು ಲತ್ತನ್ನ ಪೂರ ಕಡ್ತಿದ್ದೀನಿ ಇಂದು ಪೂರ ಲತ್ತು ಮುರಣಿಂಜಿ ರಡ್ಡು ಜನ ಕೊನೆ ಏರು ಸುಮಾರು ಕೊಯ್ದು ಯಾನ್ ದುಂಬು ಕೊರೋನಾ ಟೈಮ್ ಇಡೋರ ಇಂಚ ನೆಟ್ ಗುಡ್ಡೆಗೆ ವಾಕಿಂಗ್ ಪೋನಾಗ ಅಕ್ಕಲ್ ಅಲ್ಪ ಮಸ್ತ್ ಇತ್ತು ನಂಚ ಅಪ್ಪಗ ಅಕ್ಕಲ್ ಅಲ್ತು ಕಾಂತಿತ್ತೆ ಸೊಪ್ಪು ಅಪ್ಪಗ ನಮ್ಮ ಇಜ್ಜಾಣ ಇಂದು ಬೊಕ ಹೋಟೆಲ್ ಡೊಂಜಿ ನಮ್ಮೊಂಜಿ ಕಸ್ಟಮರ್ ಇತ್ತೆ ರೆಗ್ಯುಲರ್ ಕಸ್ಟಮರ್ ಪೊರ್ಬುಲು ಆರು ಕಂತು ಕೊಡ್ತೀನಿ ನುಗ್ಗೆ ಸೊಪ್ಪುಲ ವಿಟಮಿನ್ ಸೊಪ್ಪು ದಳ ದೈ ಅವು ನುಗ್ಗೆ ಸೊಪ್ಪುದ ಬದಿಕಿಜಿ ವಿಟಮಿನ್ ಸೊಪ್ಪುದ ಎತ್ಲ ಆಪುಂಡು ರಡ್ಡು ದೈ ರಡ್ಡು ಗೆಲ್ಲೆ ಅನ್ನಾಡ್ತೀನಿ. ಅವ್ರು ಸೊಪ್ಪುಲ ಗೆಲ್ಲೆಲ್ಲ ಕಂತು ಕೊಡ್ತೀನಿ. ಇತ್ತೆ ಇಲ್ಲ ಕನಪೇರು ಇತ್ತೆ ನುರ್ಗೆ ಸೊಪ್ಪು ತಿಮಾರೆ ಪೂರ ಆರೇ ಕಂತು ಕೊರ್ಪುನು. ನಬೆ ದಾದಾ ಇಂಚ ಲತ್ತು ಲತ್ತು ಸೊಪ್ಪಂಡ ಶೋಕ ಆಪುಂಡು. ಕೊಯ್ಪಂತೆ ಇವಾಗ ಮೂಲು ಕಟ್ತಿದ್ದೀನ ನಾನು ನುಂಗುಂಡವು ಶೋಕುಂಟು. ದಾದಾಂಬೆ ಆ ಒಂಜಿ ಪೊಸಾತ್ ಟ್ರೈ ಮಲ್ಪುಗಾನಿಲ್ಲ ಈತ ದಿನ ಮಲ್ಪಂದಿನ ಆಯುಷ್ ಪನಂದುಲ್ಲೆ ಅಲ್ಫಾಮ ಉಂಡು ಮೇರೊಂಜಿ ಬಿರಿಯಾನಿ ಮುರಾಣಿಂಚಿ ಮಲ್ತೇವೆ. ಲೈಕ್ ಬಿರಿಯಾನಿ ನಾರ್ಮಲ್ ಬಿರಿಯಾನಿ ಅತ್ತೆ ತಿಕ್ಕ ಬಿರಿಯಾನಿ ಮಲ್ಪುಗಾನ ತೂಪುಂಡು. ದಾದೆ ಮಸ್ತ್ ಮಲ್ಲ ಮಲ್ಪದ ಜರ ಬಿರಿಯಾನಿ ಪೀಸ್ ಈರೊಂಜಿ ನಿಂಚಿನ ಸುಕ್ಕದ ಬಿರಿಯಾನಿ ಪಂಡ್ರೆ ಗೊತ್ತುಂಡು ಮಸ್ತ್ ಮಲ್ಲ ಇಜ್ಜಿ. ಎಂಜ ಕೊನರುಡ ನಾನು ಇಲ್ಲಿ ಕೊನ ನೇಟ ಕಾಪ ಕೂಡ ದುಂಬೆ ಗೊತ್ತಾಂಡು. ಇದು ಬಾಕಿದ ಕೋರಿ ಒಯ್ಕ್ ಉಮ್ಮ ಪಂಡ ಉಮ್ಮ ತಬ್ಬ ఆయన మలుపులే ಇನೇಂಜಿರೆ ಗಿರ್ನ ಮಲ್ದೋಲಿ ಏಪಲ್ ಎನ್ನನೆ ತಿನ್ಪುನೇಕ್ ಇನ್ನೊಂಜಿ ಮಲ್ತ ಎಂಕ್ಲೆ ಮಾತ ತಿನ್ಪದು ಎಂಕ್ಲೆ ಮಾತ ತಿನ್ಪದೋಲಿ ಮಲ್ತದಿರೆ ಎಂಕ್ಲೆ ಒಂಜಿ ಕೈ ರುಚಿ ತಿನ್ಲಕ ಆತು. ಇದು ಕಾರ್ ಜೋಕ್ಲೇಗ ಏತ್ ನಾನೇ ಕಾರ ಇದೆ ಬೇಯ್ಪಾಯ್ನ ಅವು ಜೋಕ್ಲೆ ಲುಕ್ ಮಾಡ್ತೀನಿ. ಓ ಅಕ್ಲೆ ನೀರ್ ಪೌಡರ್ ಕೂಡ ಒಂಜಿ ಬೇಲೆಲ್ಲ ಉಂಟು. ಹಾ ಸೋಕು ಸಾಕು ಪೂರ ಪಾಡ್ದೀಪೆ ಸಾವಿನ ಸರ್ಪು ಪೂರ ఒక ನಾನು ಏಪಲ್ಲ ಯಾನೆ ಮಲ್ಪೊಡು ಉಂಡ ಒಲ್ಲ ರೂಲ್ಸ್ ಉಂಡ. ನೀ ಕಣ್ಣಗೂರುಂಡ ಚಾಬೋಡ ಪತ್ತೊಂಜರೇಕ ಮುಕೊನ ಸೇತಂಟೆ ಎಂಚ ಒಂತೆ ಕೋರಿ ದೀವೋಡ ನಮ್ಮ ಕೆಲ್ಲೆಗ್ ಮುರಣಿ ದಲಕ ಬಟಾಟೆ ಇಂದೇನು ಟಿಕ್ಕ ಮಲ್ತಾನಗಂದು ದಾಲ ತಿಕ್ಕು ಜಂತ ಕೂಡ ದಮ್ಮುಡು ದೀದಾನಗ ಬಜಿ ಎಲ್ಲಿ ಪೀಸ್ ಅವು ಇದ್ದಿತ್ತು ಮಲ್ಲ ಒಂಜಿ ಕೋರಿ ನಾಲ್ ತುಂಡು ಮಲ್ಕೊಡು ಇಜ್ಜಿ ಒಂಜಿ ಆಜಿ ತುಂಡು ಮಲ್ಕೊಡು ಒಂಜಿ ಸೈಡ್ ಮುಜಿ ಮುಜಿ ಸೈಡ್ ತುಂಡು ಮಲ್ಕೊಡು ಅವು ಹಣ ಮಲ್ಕೊಲಿ ಟಿಕ್ಕ ಅವು ಫ್ರೈ ಮಂತದ್ದು ದಮ್ಮುಡ್ದಿದ್ದಾನ ಸರಿ ಹಾಕುಡು ಚುನ್ನ ಎಲ್ಲ ಪೀಸೆ ಸುಮಾರು ಉಂಡು ಮ್ಯಾಲ್ ಕಂದಿನ ಎಲ್ಲೆಲ್ಲ ಪೀಸೆ ಟಿಕ್ಕಾವ ఒక మల్ల పీస్ దాదాపును ಬಿರಿಯಾನಿ ಆಯ್ತು ಟಿಕ್ಕ ಬಿರಿಯಾನಿಯೇ ಅಕಲ ಮಸಾಲೆ ಇರ್ತದ ಟಿಕ್ಕಡದಾದ ಮಸಾಲೆ ಇಟ್ಕೊಂಡು ಎಂಚ ಅವ ಎಂಚ ಇತ್ತುಂಡು ಅವಳ ಟಿಕ್ಕದ ಅರೆಪು ಕೋಡೆ ಅನ್ಮಲ್ತಲ್ಲ ಅರೆಪು ಅಂಚ ಅವಳ ಅರೆಪು ಜಾಸ್ತಿ ಪಾಡುವೆರ ಅಡಿಕ್ ಎಂಕ್ ಡೌಟ್ ಅವೇನೆ ಪಾಡೋಡ ಅಂದ ಅಪ್ಪಂಡ ಫ್ರೈ ಮಲ್ತದ ಕೊಡ್ಚಾ ಇದು ಫ್ರೈ ಮಲ್ತಿದ್ದೆ ನಾವು ಸರಿ ಹಾಕುಜ ಟಿಕ್ಕ they ಹೌದಾ ಅವ್ಳು ಗೋಣಿ ಕಟ್ಟಿದ್ದೀನಿ ಡೇರೆ ಕಟ್ಟಿಲ್ಲ ಕವಲ್ದೇರು ಕುಡ್ತೇವೆ ಏರ್ಲಿ ಎಣ್ಣೆ ರೆಕ್ಕಲ್ ನೆಕ್ ಕಟ್ಟಿದೀನಿ ಇಂದು ಕಾಂಪೌಂಡ್ ಆಯಮ್ಮ ಭರತ ಬರಿಟ ಐಜಿನಲ ಕಾಡ್ ದೀಪೆ ಬರೆ ಈರಂಚ ಕಟ್ಟೋಡು ಇಜ್ಜಿ ಕಟ್ಟಿಜಿಂಡಲ್ಲ ಕಟ್ಟುಂಡಲ್ಲ. ಏರ್ ಬತ್ತಿ ಯಾನ್ ದಾದ ಮಲ್ಪ ಗೊತ್ತುಂಡ? ಏರ್ ಬತ್ತಿ ನಿಂದೆ? ಆಯ್ತು ಲೇವಲ್ ಕಲ್ವೆ ಎಕ್ಕ ಮೊದಲ ಕಲ್ವೆ ಬನ್ನಾಗ. ಆಯ್ ಕಲ್ವೆ ನಾದಿ ಪೊಡಿಜು ನಂಚೆ ಕಲ್ವೆ ನಾಯ್. ಅದು ಲೆಕ್ಕ.